ಗುಯಿಲ್ದೊಲೈ ಕೆಸರ್ದ ಗೊಬ್ಬು ವಿಶೇಷ ಕ್ರೀಡಾಕೂಟನ ಆಯೋಜನೆ ಮಾಡ್ದ ಬಲೆ ಮಾತೆರ್ಲ ಬತ್ತದ ಭಾಗವಹಿಸಲಿ ಕೆಸರ್ದೆತ್ತು ಸಾಕಾರ ಅಂಪ್ಲೆ. ಗುಯಿಲ್ದೊಲೈ ಕೆಸರ್ದ ಗೊಬ್ಬು ವಿಶೇಷ ಸ್ಪರ್ಧೆలను ಆಯೋಜನೆ ಮಂದೆರ್. ಮಡಲ್ ಪೆಜ್ಜಿನ ಸ್ಪರ್ಧೆ, ತಾರೈ ಪೆಜ್ಜಿನ ಸ್ಪರ್ಧೆ, ತೆಂಡೆಲ್ ಪೆಜ್ಜಿನ ಸ್ಪರ್ಧೆ, ಕೊದುಂಬು ಪೆಜ್ಜಿನ ಸ್ಪರ್ಧೆ ಅಂಚನೆ ತೆಂಡೆಲ್ ಪೆಜ್ಜಿನ ಸ್ಪರ್ಧೆಲ ಉಂಡು. ಐತೊಟ್ಟಿಗೆ ನಿಧಿ ಶೋಧ ಒಂಜಿ ನಡಪೆರ್ಲ ಉಂಡು. ವಿಶೇಷವಾದ ತಾರದ ಮಿತ್ತು ನಡಪುನ ಒಂಜಿ ಬ್ಯಾಲೆನ್ಸ್ ಒಂಜಿ ವಿಶೇಷ ಆಕರ್ಷಣೀಯವಾದುಂಡು. ಮಾತೆರ್ಲ ತೂಲೆ ಎಂಜಾಯ್ ಮನ್ಪುಲೆ, ಕೇವಲ ತಮಾಷೆಗಾದ್. ಈ ಗುಯಲ್ ಬಾರಿ ಪಿರಾಕದ ಬಂದನೆಕ್ಕು ಒಂಜಿ ಸಾಕ್ಷ್ಯ ದಿಕ್ಕದುಂಡು. ಅದು ನಿಕ್ಲೆ ತೋಜವೆ ಬಲೆ ದುಂಬಲೆ ತುಲೆ ಅನ್ನತ್ತೆ ಗರ್ತೊಂತೆ ಮುಳೊಂಜಿ ಬಾರಿ ಪಿರಾಕದ ಒಂಜಿ ಕಡಪ ಲದಿಕ್ಕದುಂಡು. ತುಲೆ ಕೆಂಪು ಕೆಂಪು ರೈಸ್ ಒಂದುಂಡು ಕೆಸರು ತೆಪ್ಪನಾಗ ಒಂಜಿ ಕಡಪಗಲ್ಲು ಶಿಲಾಶಾಸನ, ಕಡಪಗಲ್ಲು ಬರೆತಿನ ಶಿಲಾಶಾಸನ ಅಂತ ತಿಕ್ಕದುಂಡು. ಅಂಚ ಅದು ನೆಕ್ಕೊಂಜಿ 1000 ವರ್ಷ ಆತನ ಒಂಜಿ ಪ್ರೂಫ್ ದಿಕ್ಕುಂಡು. 1000 ವರ್ಷ ಪಿರಾಕದ ಒಂಜಿ ಗುಯಲ್ ದುಂಬುದ ಕಾಲಡ್ ಮೊಘಲೆರ್ನ ತುಘಲೆರ್ನ ಮತ್ತು ಆಕ್ರಮಣಗ ಒಳಗಾದ ಪೂರ ಛಿದ್ರ ಆತನು ಗುಯಲ್. 1000 ವರ್ಷದ ಗುಯಲ್ ರಿಪೇರಿ ಪಡ ನಾನು ಒಂಜಿ 1000 ವರ್ಷ ಬೋಡಾವು 10 ವರ್ಷ ಅಡಿಕೆ ಸದ ಎತ್ತಂದಿಲ್ಲ ನಲ್ಲ ಕೋಡಿ ಎತ್ತೊಂದಿಜ್ಜಿ. ಕರಿನ ಮರಿಯಲಡು ಒಂಜಿ ತಾರೆ ಎಂಕ್ಲ ಗುಯಲ್ದಲ ಬೂರ್ದುಂಡು ಪೊರ್ಕಂಡೆ ಜಾಡ್ದು ಬೂರ್ದಿನ ಒಂಜಿ ಸೀಂತುಲೆ ಬಾರಿ ಮಲ್ಲ ತಾರೆ. ಈ ಗಡ್ ಎನ್ನ ಪಿರೋಮೇಟ್ ಇತ್ತಂಡು ಬರ ಜರಿದು ಒಂಜಿ ಗುಯಲ್ಗೆ ಬೂರ್ದಿನ ಒಂಜಿ ಬಾರಿ ಮಲ್ಲ ಕೆಸರ್ದ ಗೊಬ್ಬು ಗುಯಲ್ದೊಲೈಡ್ ನೆತ ವಿಶೇಷ ಸ್ಪರ್ಧೆ ತಾರೆಡ್ ನಡಪುನ ಎರಡ ಭಾಗವಹಿಸಲು ಇತ್ತಂಡ ಭಾಗವಹಿಸಲಿ ಈ ತಾರೆಂಡು ಅಡ್ಡ ಗುಯಲ್ದ ನೆಟ್ ನಡ್ತೊಂಡು ಬೂರಿ ಎರಡ ಗೊಂಡಿಗೆ ಕಾರಡ್ ಕೆಸರ್ಲ ಉಂಡು ತಾರೆಲ ಜಾರೊಂದುಂಡು. ಇತ್ತೆ ನಿಧಿ ಶೋಧ ನಡತೊಂದುಂಡು. KGF ದ ಲೆಕ್ಕನೆ ಗುಯಲ್ದಲ ಬಂಗಾರದ ಕಲ್ಲು ಮಿಂಟಿಕ್ಕುಣ ಅಂತೂಕ ನಾಡ್ಗ